ಟೈಮ್ ಸರಿ ಇದ್ದ ಹಲೋ ಮಸ್ತ್ ಆಪ್ಷನ್ಸ್ ಓರವ ಇದನ್ನು ಮರತ್ತೆ ಲಹರಿ ನೀರಜ್ ಹಲೋ ಡಿಲೀಟಾ ಮಸ್ತ್ ದಿನ ಆಂಡ ತಂಚ ಮಾತೆರೆಗ್ಲ ನೋಟಿಫಿಕೇಶನ್ ಪೋತಿ ಜಾದಿಪ್ಪೋಡು ಲೈವ್ಗ್ ಬೈ ದಿನ ಅಡ್ಡು ಜನ ಹಲೋ നാലാണ്ട് Where is your daughter? Ulla Lepoda. Lachu? Lachu? ide balle, bega balle. Balle. Lachu lepa. Lachu balle. Begale. Balle. Bappe. Inde Lachu. Hi Mampule. Hi. Hi Mampule Lachu. Hi. Enchullarikelle. Enchullarikelle. ಎಂಚ ಉಲ್ಲರ್ ಕೇಳಿ ಮಗ ಹುಷಾರುಲ್ಲಾರಾ ಚೌಕ್ಯನಾ ನನ್ನರ್ತಿಲ್ಲ ಅಲ್ಲದೆ ಪವನ ಮಗ ಇಂಚ ಬಲ್ಲ ಇಡೆ ಬಲ್ಲ ಈಟೆ ಬಲ್ಲ ಅಬ್ಬಾ ಇಂಚ ಬಲ್ಲ ಗಾನು ನನ್ನರ್ತಿಲ್ಲ ಅಲ್ಲ ಹಾಯ್ ಬಂತು ಇಲ್ಲ ಹಾಯ್ ಅಯ್ಯಪ್ಪ ಕುಲ್ಲು ಮೂಲೆ ಹುಲ್ಲು ಅಲವಲ್ ಕುಲ್ವಲ್ಲಿ ಗಡೆ ಪಾಯಲು ಇಂಜನನಿ ಟೈಮ್ ಆಯ್ತಾಂಡು 3 ನಿಮಿಷ ಒಂತೆ ಪುರ್ತು ಮಾತ್ರ ಲೈವ್ ಹಿಡಿಪ್ಪುನು ಎಕ್ಕಡೆ ಬರೋಡು ಬಂದೆನ್ನೆ ಒಂಜಿ ಕೆಲವು ವಿಷಯ ಬನ್ನೇರು ಉಂಡು ಐಕೆ ಲೈವ್ ಬತ್ತಿನ ತುಕ ನಾನು ತಾಕೊಂದು ಹಾಯ್ ಲಚ್ಚು ಬಾಬು ನೆಪ್ಪ ಲಚ್ಚುಗ ಹಾಯ್ ಮಂಪುನು ಹಾಯ್ ಪಲ್ಲೆ ಬಲ್ಲೆ ಇರು ಹಲೋ ಪಲ್ಲೆ ಹಲೋ ಚಲರು ಪೋಕ್ರಿ ಲಚ್ಚ ಆತಳುತ್ತೆ ನುಮ್ಮದ ಲಚ್ಚತ್ತು ಲೈವ್ಗೆ ಬಂದಾಗ ಮಸ್ತ್ ಹೆಂಗೆ ಇತ್ತಲ್ಲ ಆಫ್ಟರ್ ಲಾಂಗ್ ಟೈಮ್ ಲೈವ್ಗೆ ಬರ್ತೀನಿ ಮಸ್ತ್ ಸಮಯ ಉಂಡು ಲೈವ್ಗೆ ಬರೋದತ್ತ ಆಲ್ಮೋಸ್ಟ್ 6 ಮಂತ್ ಜಾಸ್ತಿ ಆಂಡ ಅಂದೆ ಲೈಟ್ ಮುಲ್ಪ ಒಂಚೂರು ಜಾಸ್ತಿ ಇತ್ತು ಇಜ್ಜಿ ಐಕ್ಯಾರ ಮುಲ್ಪ ಲೈಟ್ ರೀತಿನ ಐಕ್ಕ ಮಂತೊಂದುಲ್ಲ ತಾನೇ ಸುದ್ದಿ ಇಜ್ಜಿ ಅಕ್ಕನ ಉಲ್ಲೆ ಲಾಗ್ ಮಾತ ಪಾಡುನಿತ್ತೆ ಇತ್ತೆ ವೆದರ್ ಅಂಚನತೆ ಉಂಡು ದಿವ್ಯಾ I think you should came live in another account because you have more subscribers in that, right? ಎಜ್ಜಿ ಯಾನು ಈ ಅಕೌಂಟ್ ಉಡ್ಲ ಬರ್ಪೆ ಬೇತೆ ಅಕೌಂಟ್ ಉಡ್ಲ ಬರ್ಪೆ ಬಟ್ ಇಂಕ ಐಟ್ ಜಾಸ್ತಿ ನೆಟ್ಟದ ಪಂಡ ಯಾನ ಇಟ್ಟು ಪೋದು ತುಳುಟು ಪಾತೆರ ಆಪು ಜೊತೆ ಕನ್ನಡ ಚಾನಲ್ ಅಂಚಾದು ನೆಟ್ ಬರ್ಪಿನಿ ತುಳುಟು ಪಾತೆರ್ಗ ಬಂದ ಅತ್ತೆ ಲಚ್ಚುಗ ಓಕೆ ಅಣ್ಣ ಓಲೇರು ಆರು ಇಜ್ಜೇರು ಕಬಕಪೋತೇರು ದಾದ ಕಜಿಪ್ಪು ಹಲೋ ರಿಯೋಲಾ ಕಜಿಪ್ಪು ಮೀನು ನಿಕ್ಲೇಗ್ ದಾದ ಅವೇ ಇತ್ತೆಂಜಿನ ಪಂಡ ಮಸ್ತ್ ಸಮಯ ಉಂಡತೆ ಲೈವ್ಗೆ ಬರಂದೆ ತುಂಬ ಲೈವ್ ಬಂದಾಗ ಒಯ್ತು ವ್ಯೂಸ್ ಅವನು ಇತ್ತಂಡು ಇತ್ತೆ ಲೈವ್ಗೆ ಬರೋದು ಮಸ್ತ್ ಸಮಯ ಉಂಡು ಸೊ ಅಂಚಾದು ನಿಖಲ್ ದಾದ ಕ್ವಶನ್ ಪೂರ ಕೇಂದ್ರ ಪೂರ ಕೇಳನೆ ಇನಿ ಆನ್ಸರ್ ಮಲ್ಪೆ ದಾಯಗ್ ಇಜ್ಜಾಂಡು ಅವು ಒಂದು ಪೂರ ಕೆಲ ಉಪ್ಪುಂಡು ಬೊಕ ಡೈಲಿ ವ್ಲಾಗ್ ದಾಯಗ್ ಇಜ್ಜಿ ದಾಲ ಇತ್ತನಿಗೆ ಕೇಳನೆ ನೀ ಮಾತೆಕ್ಲ ಆನ್ಸರ್ ಮಲ್ಪೆ ಐಕೆ ಬರ್ತೀನಿ ಜೀವಿತ ಅಕ್ಕ ಬರ್ಪುಜೆರೆ ಬರ್ಪೇರು ಆರನ್ನ ವರ್ಕ್ ಬ್ಯುಸಿ ಆತೇರಿ ಅಮ್ಮ ನೀ ಬ್ಲಾಗ್ ಮಲ್ತದಿತ್ತೆ
Hi Kavitaka, I wish good luck for your new business and grow more. Thank you, thank you. Vlog to Bannand, thank you so much. Enchina Pudaru, Yashika, Yatiksha Pujari. Okay, where is Vasanthi auntie? Vasanthi auntie, Amma ide poteru, Bombay mami illarate, akli illade poteru. 5 ತಾರೀಕು ಬರ್ಪೋನಿ. ಹಾಯ್ ಅಕ್ಕ ಪ್ರತೀಕ್ಷಾ ಅಪ್ಪು. ಹೆಲೋ. ಗುಡ್ ನ್ಯೂಸ್ ఉన్నದಲ್ಲ ಅವೇ ಹೊಸತೊಂದು ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ದದೆ ಅವೇ ಗುಡ್ ನ್ಯೂಸ್. ವಿಷ್ಣುಮೂರ್ತಿ ಹಾಯ್. ಶ್ರುತಿ ಏನು ಚೊಲ್ಲರು. ಪ್ರತೀಕ್ಷಾ ಹೆಲೋ ಅಕ್ಕ. ಲತಾ ಹೆಲೋ ಏನು ಚೊಲ್ಲರು. ಎಂಚೊಲ್ಲರು ಇನ್ನು ಬೊಂಬಾಯಿ ಪೋತೇರು ನನ್ನ ಪಿರ ಬರ್ಪೇರು ಅನ್ನೊಟ್ಟಿಗೆ ಅಮ್ಮಲ ಪೋತೇರು. ಸೊ ಅಮ್ಮನ ಗುಡಿಯಲ್ಲಿ ಪಿರ ಬರ್ಪೇರು. ಕೇಂಡೆ ಪಲ್ಲೆ ಓಕೆ. ಕೇಂಡೆ ವನ್ಕ ಹುಷಾರುಲ್ಲೆ ಓಕೆ. ಇನ್ನ ಮಾನಿಟರ್ ಡ್ಯಾನ್ಸರ್ ಆಗಿತ್ತಲ್ಲ ಆಯ್ತಾಯ್ತಾ. ಡ್ಯಾನ್ಸರ್ ಎಂಜಿನ ಪಂಟರ ಗೊತ್ತಾಯ್ಜಿ. ಅಮ್ಮನಿಲ್ಲದ ಹೋಮ್ ಟೂರ್ ಮಲ್ದೆ ಆಲ್ರೆಡಿ ಮಲ್ದೆ. ಕನ್ನಡ ಚಾನಲ್ ಉಂಡು, ಪ್ಲೀಸ್ ಚೆಕ್ ಮಂತೊಲ್ಲೆ. ವಿಜೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ಡ್ ಇಲ್ಲದ ಟೂರ್ ಮಲ್ದೆ. ನೆತ್ತ ಮುಲ್ಪದ ಮಲ್ದಿಜಿ ಟೆನ್ ಹಸ್ಬೆಂಡ್ ಇಲ್ಲೇ ಮುಲ್ಪದ ಮಲ್ದಿಜಿ ಮಲ್ಪ ಆಯ್ನತ್ ಬೇಗ. ಜಾತ್ರೆ ಪೂರ ಸ್ಟಾರ್ಟ್ ಆಂಡತಿ ಅಂದಂದು ಸ್ಟಾರ್ಟ್ ಆಂಡ್ ಕೋಡೆ ಇಂಕಲ್ಲ ಊರ್ದ ಜಾತ್ರೆ ಇಂಕ ಪಕ್ಕದ ನನ್ನ ಮಾಣಿ ಮೆಚ್ಚಿ ಪೂರ ಉಂಡು. ಸೊ 11 ಜನ ಉಲ್ಲಾರು. 2 ಜನ ಮಾತ್ರ ಲೈಕ್ ಮಲ್ದಿರತ್ತ. ಕ್ವೆಶನ್ಸ್ ಕೇಂದ್ರತ್ನ ಕೇಳನೆ ಕಮೆಂಟ್ ಪೂರ ಪನೋದಿತ್ತಾರೆ ದಾಯ್ತದಾನೆ ಅಂತ ಪೂರ. ಸೊ ಇನಿ ಮುಲ್ಪನೆ ಪಲ್ಲೆ ಪನ್ಪೆ ಆನ್ಸರ್ ಮನ್ಪೆ. ಜಾತ್ರೆದ ವೀಡಿಯೋ ಮಲ್ತಿಜಿ ಕೊಡದೇನು ಬೇತೆ ವ್ಲಾಗೇ ಇತ್ತಿನ ಎಡಿಟ್ ಆತೆಜಿ. ಏಪೆಪದ ವ್ಲಾಗ್ ಮಾತ್ರ ಪೆಂಡಿಂಗ್ ಉಂಡು. ಟೈಮ್ ಇಜ್ಜಿ ಆತೆ ಒಕದಾಲತ್ತು ಮಸ್ಸನ ಕೇಂಡರ್ ದಾಯಗ್ ವ್ಲಾಗ್ ಇಜ್ಜಿ ಅಂಜೆ ಇಂಚ ಪೂರ ಅಂದ್ 2-3 ದಿನ ಕೊರ ಬರೋದಿತ್ತನಿದೆ. 1 ವಾರ ಬರ್ಪುಜಿ ಅಂಚೆ ಇಂಚ ಅಂದ್ ಅವೇ ಪಂಡೆ ಮಸ್ತ್ ಇನ್ನ ಲೈಫ್ನು ಬಿಸಿ ದಿಯೋಂದು ಅಂಚ ಆತಿನತೆ. ಹಾಯಕ್ಕ ಇಂಚೊಲ್ಲರು ಏನು ಸೂಪರ್ ಇದೆ ಇಂಚೊಲ್ಲರು. ದಿವ್ಯಾ ಹೆಲೋ ಇಂಚೊಲ್ಲರು. ಬಾಲವಿಕಾಸ ಶಾಲೆ ಗೊತ್ತು ಅಂದ್ ನಮ್ಮ ಊರುಡೆ. ಹಾಯ್ ಮೇಡಮ್. ಹಲೋ ಕಾರ್ತಿಕೆರೆ. ನೆಕ್ಸ್ಟ್ ಮೆಚ್ಚಿದ ವೀಡಿಯೋ ಪಾಡ್ಲೆ ಶೋರ್ ಪಾಡ್ವೆ. ಮೆಚ್ಚಿದ ವೀಡಿಯೋ ಪಂಡ ಜಾತ್ರೆದ ಪೂರ ಪಾಡ್ರೆ ಅಪ್ಪು. ಜಾತ್ರೆದ ಎಂಕಲ್ ದಾದ ಎಂಜಾಯ್ಮೆಂಟ್ ಮನ್ ಪೈನ್ ಮಾತ್ರ ಪಾಡ್ನ ದಾಯಪಂಡ ದೈವದ ಬೇರೆ ನಮ್ಮ ನೆಟ್ಟು ಕಣಪನ ಬೊರ್ಚಿಂದಾತೆ ಐತ ವೀಡಿಯೋ ಮಲ್ಪುಜಿ. ಮೆಚ್ಚಿದ ವೀಡಿಯೋ ಮಲ್ಪುಜಿ. ಜಾತ್ರೆ ಎಂಕಲ್ ದಾದ ಎಂಜಾಯ್ ಮಲ್ಪ ಪಿದಾಯಿಡು. ಸೊ ಐನು ವೀಡಿಯೋ ಖಂಡಿತ ಮಲ್ಪೆ. ಅವು ಇದನ್ನೆಟ ಲಂಚನೆ ಮಲ್ತೀನಿ ನಾನು. ದಾನೆ ಲಾಗ್ ಪಾಡಿಜರಕ್ಕ ಅವೇ ಪಂಡತೆ ಎಡಿಟ್ ಮಲ್ಪರೆಗೆ ಟೈಮ್ ಇಜ್ಜಿ ಎಲ್ಲ ಚಿನ್ನಂಜಿರು ಪೋಕ್ಲೆ ಜಾಸ್ತಿ ಅದನ್ನು. ಸೊ ಅಂಚ ಅದು ಟೈಮ್ ಇಜ್ಜಿ ಹೇರ್ ಆಯಿಲ್ದ ಶ್ಯಾಂಪುದ 2 ಬಿಸ್ನೆಸ್ ಉಂಡು. ಪಿರಂದು ನೆತ್ತ ಡ್ರೆಸ್ದ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ದೆ. ಸೊ 2 ಗಂಟೆ ಬೋಡಿತ್ತಿನ ಬುಕ್ ಮಂತಲ್ಲೇ ಡ್ರೆಸ್ದ ಒಂತೆ ಮಾತ್ರ ಸ್ಟಾಕ್ ಉಪ್ಪು. ನಾನು ನ್ಯೂ ಸ್ಟಾಕ್ ನೆಕ್ಸ್ಟ್ ಮಂತ್ ಬರ್ಪೋಡು. ಅದ್ನೇಟ ವೆಯ್ಟ್ ಮಾಡ್ಬೋದು. ಸೊ ಕೆಲವುದು ಒಂಜೊಂಜಿ ಪೀಸ್ ಮಾತ್ರ ಬಾಕಿ ಆತಂದು. ಸಿಸ್ ಇಂಚೋಲರು ಏನು ಸೂಪರ್ ಇದೆ ಇಂಚೋಲರು. ನಮ್ಮ ಬರ್ಪಾಂಡ ಅಪಗ ಇರ್ನ ಇಲ್ಲಡ ಬರ್ಪ ಬಲೆ ಬೆನ್ನ ಪುತ್ತೂರು ಟೆಂಪಲ್ ಏಪತ್ತು ಇನಿ. ಹಾಂ ಕರೆಕ್ಟ್ ಅಕ್ಕ. ಹಲೋ ಇಂಚಲ್ಲರು ಪೂಜಾರಿ ರಕ್ಷಿತಾ 15 ಜನ ಆದಿತ್ತನು ಪಿರ ಕಮ್ಮಿ ಆಂಡ್ ಮೈ ಕಲೆಕ್ಷನ್ ಬೀಯಿಂಗ್ ಸಬ್ಸ್ಕ್ರೈಬರ್ ಆಫ್ ಬೋತ್ ಜೀವಿತ ಆ್ಯಂಡ್ ಯುವರ್ ಥಿಂಗ್ ರೀಸೆಂಟ್ಲಿ ಐ ಥಿಂಕ್ ಯು ಪೀಪಲ್ ಹ್ಯಾಡ್ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆರ್ ಎನಿ ಪ್ರಾಬ್ಲಮ್ ದೆನ್ ಯು ಪೀಪಲ್ together but the bond is not there now. ಅಯ್ಯೋ ಎಂಕಲ ಬಾಂಡ್ ಏಪಲ ಎಪ್ಪುಂಡಿ ಯಾ ಪಂಡತೆ ಕಡೆ ಪಂಡ್ಯಾನ ಜೀವಿತ ಒಳ್ಳೆದು ಕೇಂದ್ರದ ನಿಗ್ಲು ಮಗನೆ ಪಂತೆಯಾನು ಏನು ಗೊತ್ತುಂಡೆ ಇತ್ತೆ ನಮ್ಮ ಒಂಜಿ ವರ್ಕ್ ಬಿಸಿ ಪಂದನಾಗ ಅವು ಇತ್ತೆ ಅಪಗ ಮಾತ್ರ ಫ್ರೀತ ಏನು ಬಿಸ್ನೆಸ್ಲ ಒಂಚೂರು ಆತು ನಿಜ್ಜಾಂಡ್. ಸೊ ಜೀವಿತ ಎಲ್ಲ ಹೋಸ್ಟ್ ಒಂಚೂರು ಕಮ್ಮಿ ಇತ್ತಂಡ ಅಪಾಗ ಇತ್ತರೆಗ್ಲ ದಿನೋಲ ಹೋಸ್ಟ್ ಉಪ್ಪುಡು ಬೊಕ್ಕ ಆರ್ನ ವರ್ಕ್ ಬಿಸಿ ಇಪ್ಪೇರು ಅಕ್ಲೆಗ್ ಒಂಜಿ ಲೈಫ್ ಪಂದ್ ಉಪ್ಪುಣತೆ. ಸೊ ಅಂಚಾದ ಎಂಕಲ್ ಆರಿಡ್ ಬರ್ಪುಜೆರು ಮೀಟ್ ಆಪುಜ ಮುರಡೆ ಎಂಕ್ಲು ಮೀಟ್ ಆದಿತ್ತ ಒಂಜಿ ಸಾರಿದ ಪ್ರಮೋಷನ್ ಇತ್ತು. ಸೊ ಪೂರ ಮೀಟ್ ಆದಿತ್ತ ಆಯ್ತು. ಮೊತ್ತ ನಾನು ವೀಡಿಯೋ ಪಾಡ್ದೆ ಅವೇ ಮಸ್ತ್ ಎಂಜಿನ ಮಸ್ಸಲ ಇಲ್ಲಡೆ ಬೈದರೆ ಗೊತ್ತಾಂಡೆ ಎಂಕ ವ್ಲಾಗ್ ಮನ್ಪೆ ಗುರ್ಸೋದಿಜ್ಜಿ ಆತೆ ವಿಷಯ. ಐಕೆ ತುಂಬ ಆಯಿಲ್ ಕೊನೆ ಯಾರನ್ನ ಫ್ರೆಂಡಿಗೆ ಆಯಿಲ್ ಕೊನೆ ಯಾರು ಬತ್ತಿತ್ತೇರು ಅವಾಗಲೇ ಏನು ವೀಡಿಯೋ ಮಲ್ತಿಜ್ಜಿ ಮೊಕ್ಕ ಮುರಣಿಗ್ಲ ಇನ್ನು ಪೂರ ಕೇನೊಂದು ಇತ್ತಾರತ್ತ ಐಕೆ ನಿಗ್ಲೆ ಒಂಜಿ ಕ್ಲಾರಿಟಿ ಕೊರ್ಕ ಬಂದು ಮುರಣಿಯನ್ನು ಸಾರಿದ ಪ್ರಮೋಷನ್ ಕೊನಾಗೆ ಏನು ವೀಡಿಯೋ ಮಲ್ತದ್ದು ಪಾಡ್ದಿತ್ತೆ. ಜಸ್ಟ್ ತೂಲೆ ವ್ಲಾಗ್ ಪಾಡ್ದೆ ನೈಟ್ ಕ್ಲಾರಿಟಿ ಕೊಡ್ತೆ. ಆರನ್ನ ವರ್ಕ್ ಬಿಸಿ ಇಲ್ಲ ಯಾರನ್ನ ವರ್ಕ್ ಬಿಸಿ ಇಲ್ಲ ಆತೆ ಬಾಂಡಿಂಗ್ ಅಂಚನೆ ಉಂಟು. ಓಕೆನಾ. ಮೈ ಕಲೆಕ್ಷನ್ ಇಂದಿನ ಕಮೆಂಟ್ಗೆ ಆನ್ಸರ್ ಮಾಡ್ತೀನಿ. ಮೇರಿ ಡಿಸೋಜ ಹಲೋ ಇಂಚೊಲ್ಲರು ಹ್ಯಾಪಿ ಕ್ರಿಸ್ಮಸ್.
ಆ್ಯಂಡ್ ಈ ವರ್ಷ ಎಲ್ಲ ಎಂಡ್ ಆಂಡ್ ನೆಕ್ಸ್ಟ್ ಇಯರ್ ಕೆಲವೊಂದು ಪ್ಲ್ಯಾನ್ ಪಾಡ್ದೆ ಐನತ್ ಬೇಗ ಬ್ಲಾಗ್ ಪನ್ಪೆನಿಕ್ಲೆಗ್ ಓಕೆನಾ ಸ್ಟ್ರೈಟ್ ಇನ್ನೇನ ಬರ್ತೇನೆ ಮಾರೆ ದಾಯ್ತು ಪೂರ ಬರೋದುಂಡು ಐ ಡೋಂಟ್ ಹ್ಯಾಡ್ ಟು ಟೈಮ್ ಶೂಟ್ ವೆನ್ ಶಿ come before but why did not she shooted or posted any vlog about this ಆರು ಪಾಡುವೆ ಪಂಡೇರು ಗೊತ್ತಾಂಡೆ ಮೊನ್ನೆ ಪಾಡುವೆ ಪಂಡೇರು ದಾಯ್ತು ಮರಿ ಅದನ್ನು ಬರೋದುಂಡು ಕರ್ಮ ಆರು ಮೊನ್ನೆ ಪಾಡುವೆ ಪಂಡೇರು ಇತ್ತೆ ಬೊರ್ಚಿನ ಪಂಡೇನು ಆತೆ ವಿಷಯ ಬೊಕ್ಕ ಇಂಕಲು ವ್ಲಾಗ್ ಪಾಡಿಜಿ ಪಂಡದು ಸ್ವಲ್ಪ ಚಾರ್ಲ ವ್ಲಾಗ್ ಮಸ್ತ್ ಕಮ್ಮಿ ಪಾಡೊಂದುಲ್ಲೇರು ಯಾನ್ಲ ಮಸ್ತ್ ಕಮ್ಮಿ ಆತಂಡು ಆತೆ ವಿಷಯ ಬೊಕ್ಕ ಈಗ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಪೂರ ದಾಲೆಜ್ಜಿ ಅವು ಪೂರ ಇನ್ನೊರ್ಚಿ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಖಂಡಿತ ಇಜ್ಜಿ ಏನಿರು ನನಗೆ ತುಳುಟೆ ಆನ್ಸರ್ ಮಂತಂದುಲ್ಲ ಈಗ ಅರ್ಥ ಆಪುಂಡು ಇಜ್ಜ ಗೊತ್ತುಜಿ ಇಂಗ್ಲೀಷ್ ಪಾಡೋದಿಲ್ಲ ನಾನು ತುಳುಟೆ ಆನ್ಸರ್ ಮಂತಂದಿಲ್ಲ ಯಾವನ್ನ ಮಾತ್ರ ಅರ್ಥ ಆಗ್ತಂದು ಲೈಕ್ ಡನ್ ಥ್ಯಾಂಕ್ ಯು ಓಕೆ ಹ್ಯಾಪಿ ಟು ಹಿಯರ್ ದಿಸ್ ಓಕೆ ಓಕೆ ಇಂಚಿನ ಪಂಡ್ರೆ ಬತ್ತೆ ಮಾರೆ ಯಾನ ದಿಶಾ ಹರ್ಷ ದಿಶಾ ಹಾಯ್ ಎಂಚೆಲ್ಲರು ಓಕೆನಲ್ಲ ಕ್ವೆಶನ್ ಇಕ್ಕನ ಕೇಳಲೆ ಖಂಡಿತ ಆನ್ಸರ್ ಮಲ್ಪೆ ದೇತ್ತಲ್ಲ ಕ್ವೆಶನ್ಸ್ ಎನಿ ಕ್ವೆಶನ್ಸ್ ಎಂಬುಕ ಆಲ್ಮೋಸ್ಟ್ ವ್ಲಾಗ್ಡ್ ಪಂತೇನಿಕ್ಲೆ ಮಾತೆಕ್ಲ ದಾದಂಡು ಇತ್ತನ ಕ್ಲಾರಿಟಿ ಕೊಡ್ತೇನೆ ವ್ಲಾಗ್ಡೆ ಆಲ್ಮೋಸ್ಟ್ ಎಂಕ್ ಏರಂದು ಗೊತ್ತೇಜಿ ಆಂಡ ತೂಯಿಲಕ ಆಪುಂಡು ಅಂದೆ ಆಂಡಲ್ಲ ಲೈವ್ಗೆ ಬರ್ತಾರದೆ ಥ್ಯಾಂಕ್ ಯು ಸಬ್ಸ್ಕ್ರೈಬ್ ಅಂತಲ್ಲ ಲಚ್ಚು ಒಲ್ಲ ಲಚ್ಚು ಉಲ್ಲಲ್ ಮುಲ್ಲನೆ ಪಿರ ಅವ್ಡು ಗೊಬ್ಬೊಂದುಲ್ಲಾಲು ಲಚ್ಚು ಬಪ್ಪರೆ ಮಗ ಒಂಜಿ ಹಾಯ್ ಮಂತ್ ಪೋಲೆ ಬಲೆ ಬಲೆಪಾ ದೇ ಬಲಿ ಇಡೆ ಲಚ್ಚು ಸಾರಿ ಐ ಕ್ಯಾನ್ ಅಂಡರ್ಸ್ಟ್ಯಾಂಡ್ ತುಳು ಬಟ್ ಡೋಂಟ್ ನೋ ಟು ಟಾಕ್ ಇನ್ ಐ ಆಮ್ ಫ್ರಮ್ ಕುಂದಾಪುರ ಓಕೆ ಚಿಂತಾಮಣಿ ಡ್ಯಾನ್ಸ್ ಗೊತ್ತುಂಡು ಲಚ್ಚು ಇಡೆ ಬಲ್ಲೆ ಬೇಗ ಬಲ್ಲೆ ಮುಲ್ ತೂಲೆಗೆ ಲಚ್ಚು ಮುಲ್ ದಾತುಂಡು ತೂಲೆಗೆ ಗಾನು ಬಲಗೆ ಅಪ್ಪ ಬರ್ಪಾಲು ಗಾನು ಈ ಬಲ ಅಪ್ಪ ಬರ್ಪಾಲು ಲಚ್ಚು ಬಲ್ಲೆ ಹಾಯ್ ಮಂತು ಪೋಲೆ ಇತ್ತೇನು ಹೇರ್ ಕಟ್ಟೀಜಿ ಉಂಟ್ಲೆ ಇನ್ನೆ ಈತುಂಡು ಹೇರ್ ಗ್ರೋತ್ ಆತಂಡು ಒಂತೆ ದಪ್ಪಲ ಆತಂಡು നെയ്ത് കട്ടുനി ಏನ ಗೊತ್ತುನೆ ನಮಕ್ ಹೇರ್ ಕೇರ್ ಬೋರ್ಡ್ ಮಿತ್ತನೆ ನಮ್ಮ ಆಯ್ನಾತ್ നെയ്ത് ಕಟ್ಟಣ ಒಂಚು ಜಾಸ್ತಿ ಹೇರ್ ಗ್ರೋತ್ ಆಪುಂಡು ಲೆಂತ್ ಬೊಕ್ಕ ನಿಕ್ಲೆಗಿನ್ನ ರೀಪ್ಲೇಸ್ ಆಪುಂಡು ಐಕೆ ಅನ್ನ ಗಾಡಿಡ್ ಹೋನಗಲ ಬೊಕ್ಕ ಇಲ್ಲಲಿಪ್ಪುನಗಲ ಎನಿ ಟೈಮ್ ಉಡ್ಲ നെയ്ത് ಕಟ್ಟುನು ಸೊ ಫುಲ್ ಬುಡ್ನ ನಿಕ್ಲೆ ಗೊತ್ತಾಪುಂಡು ಇಂಚ ಉಡ್ನು ಪಂಡದು ಇತ್ತೆ ನೆಟ್ ಗೊತ್ತಾವದು ನಿಕ್ಲೆ ಇತ್ತೆ ಕಟ್ ಮಲ್ದಿಜಿ ಹೇರ್ ಹಾಯ್ ಸಿಸ್ ವಂಜಾ ಶ್ರೀಧರ್ ಹಲೋ ಇಂಚೆಲ್ಲರು ಚಷ್ಮಿತಾ ಹಲೋ ಜೀವಿತ ಇರನಿ ಎತ್ತು ಜನ ಕೇಂಡೇರು ಮಾರೆ ಹೊರ ಒಂಜಿ ಆನ್ಸರ್ ಮಂತ್ ಬಿಡ್ಲೆ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆತನ ಕೇಂಡೇರು ಕೆಲವು ಮಾತ ಕೇಂಡೇರು ಸೊ ಈ ರೈಕು ತುಂಬ ಬತ್ತಿಜಾರು ಇತ್ತೆ ಜಾಯಿನ್ ಏನತ್ತ ಜಸ್ಟ್ ಒಂಜಿ ಆನ್ಸರ್ ಮಂತ್ ಬಿಡ್ಲೆ ಅವ ಇನ್ನ ವ್ಲಾಗ್ಡೇನು ದಾಯ ಪಾಡಿಜಾರು ಮತ್ತೆ ಕೇಂಡೇರು ಲತಾ ತೋಜಾಲೆ ಮಗಲೇನು ಲಚ್ಚು ಅಲ್ಲಿ ಬರ್ಪುಜಲು ಲಚ್ಚು ಒಬ್ಬು ಅಲ್ಲಿ ಬರ್ಪುಜಲಿಗೆ ಲಚ್ಚು ಊರ ಬತ್ತು ಪೋಲೆ ಎಣ್ಣೆ ಕೊರ್ಪರ ದುಡ್ಡು ಕೊರತೆ ಇನ್ನಂಗೆ ಕರ್ತಾ ಇಜ್ಜಿ ದಾದ ಪನೊಂದುಲ್ಲಾರಂದು ಲಚ್ಚುನ್ ತೋಜಲ ಅಲ್ಲಿ ಬರೋಂದಿಜ್ಜಲ್ ಅಯ್ಯೋ ರಾಮ ಲಚ್ಚು ಬಪ್ಪರಾ ಆ ಮೂಲ್ತುಲೆಗೆ ನೆ ಜೀತ ಲಚ್ಚು ಜೀತ ಲಚ್ಚು ಓ ಲಚ್ಚು ನಿಮ್ಮುಲ್ ಜೀತ ನ ಜೀತ ಬಲ್ಲೆ ಇದೆ ಬಲ್ಲೆ ತೋಜಾಯ ಲಚ್ಚುನು ಹಾಯ್ ಮಂಪುಲೆ ನಮ್ಮೂಲು ಜೀತ ಅಲ್ಲ ಜೀತ ಅಲ್ಲ ಜೀತ ಕೊಂಚ ಹಾಯ್ ಮಂಪ್ಲೆ ಇಡೆ ಹಾಯ್ ಜೀತ ಬಲ್ಲೆ ಪಲ್ಲೆ ಪನ್ಪೇರ ಪದ ಹಾಯ್ ಜೀತ ಹಾಯ್ ಲಚ್ಚು ಪನ್ಪೇರ್ ಹಾಯ್ ಜೀತ ಬಲ್ಲೆ ಇಜ್ಜ ಜೀತಗ್ ಪಲ್ಲೆ ಹಾಯ್ ಪಲ್ಲೆ ಎಂಚೊಲ್ಲರು ಕೇಳಲೆ ಚಿಚ್ಚಿ ಬಾಬಾ ಅಂಚಪುರ ಬಂಪೆ ಒಂದು ದಾತದ ಇಂದು ಪೇಸ್ಟ್ ಪುರ ನರ್ಕದಲ್ ಕುಯ್ಯ ಕುನ್ಯ
ಗೈಸ್ ನೋ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ನಥಿಂಗ್ ದಾಲ ಇಜ್ಜಿ ಎಂಕಲ್ಲ ಪ್ರೊಫೆಷನ್ ಬಿಸಿ ಇಲ್ಲ ದುಂಬು ಫ್ರೀ ಇತ್ತ ವ್ಲಾಗ್ ಮಾತ ಮಲ್ತೊಂದಿತ್ತ ಬಟ್ ಇತ್ತೆ ಎಂಕಲ್ಲ ಕೆರಿಯರ್ ಗ್ರೋತ್ ಮಲ್ಪೊಡತೆ ಕರೆಕ್ಟ್ ಲಚ್ಚು ಕೂಲ್ದೆಕ್ಕುನೆ ಇಜ್ಜಿತ್ತೆ ಬೊಕ್ಕ ಕೂಲ್ದೆಕ್ಕುನಿ ಬೊಕ್ಕ ಕೂಲ್ದೆಕ್ಕುನಿ ಜೆಪ್ಪುನಾಗ ಅಲ್ಲಿಗೋ ಕೂಲಿದೆ ಕೊಡಿಗೆ ಬೊಕ್ಕ ಏನೆಲ್ಲ ಕ್ವಶನ್ ಇದ್ರೆ ಕೇಳನೆ ಆನ್ಸರ್ ಅನ್ಪುಗ ಈ ಮಸ್ತ್ ಕಮ್ಮಿ 14 ಜನ ಆಲ್ಮೋಸ್ಟ್ 100 ರೀಚ್ ಆದಿತ್ತಂಡು ಅವೇ ಪನ್ನೆತ್ತ ದಿನೋಲ ಲೈವ್ಗೆ ಬತ್ತಂಡ ಅಮ್ಮ ಮಂತನ ಎಣ್ಣೆ ಕೊಡ್ಪರೆ ಕಾಸು ಕೊಡ್ತೀರಾ ಇಂಚಿನ ಇಂಕ ಅರ್ಥ ಒಂದು ಜೀರದ ಆದ ಪಾತೆರೊಂದುಲ್ಲರು ಪಂದು ಹೇರ್ ಆಯಿಲ್ ಬೋರ್ಡ್ದಿತ್ತಂಡ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು ಐಕ್ ವಾಟ್ಸಪ್ ಮೆಸೇಜ್ ಪಾಡ್ಲೆ ಹಾಯ್ ಪಂದ ನಿಕ್ಲೆ ಮಾತ ಡೀಟೇಲ್ಸ್ ಬರ್ಪುಡು ಆಯ್ತಾ ಪ್ರೈಸ್ ಬೊಕ ದಾದೆಕ್ ಮಾತ ಆಪುಡು ಮಾತಲ್ಲ ಓಕೆನಾ ಲಚ್ಚುಗು ಹಾಯ್ ಬೇಬಿ ಲಚ್ಚುನ್ ತೋಜಲೆ ಕ್ಯೂಟ್ ಉಂಡು ಬಾಬು ಆಲ್ ಬರ್ಪುಜಲಿ ಲಚ್ಚುಚಿ ಅಲ್ಲಿ ಪೇಸ್ಟ್ ಮಾತ ಪಾತೊಂದು ನರ್ಕದ ಬಲೆ ಇದನ್ನೇ ಮುಲ್ಕುಚ್ಚಿಲೆ ಬಲೆ ಇದು ಮುಲ್ಕುಚ್ಚಿ ಅಲ್ಲಿ ಬರ್ಪುಜಲಿಗೆ ಕಾಸು ಕೊರ್ಪೆಗೆ ಎಣ್ಣೆ ಕೊಟ್ಟಿಗೆ ಒಗ ಕಾಸು ಕೊರದು ಎಣ್ಣೆ ಕೊಟ್ಟಪ್ಪುಂಡು ಈರೆನ ಶ್ಯಾಂಪು ಯೂಸ್ ಮಲ್ತುದೆರ್ ಎಡ್ಡೆ ಉಂಡು ಯಾಲ್ನ ಎನ್ನ ಮಗಲ ಯೂಸ್ ಮಲ್ತೊಂದುಲ್ಲ ನೂತನ್ ಪೂಜಾರಿ ಥ್ಯಾಂಕ್ ಯು ಸೋ ಮಚ್ ಇತ್ತೆ ಶ್ಯಾಂಪು ಬತ್ತಿನಿರ್ದೊಕ್ಕ ನನ್ನಲ್ಲ ಒಂತೆ ಜಾಸ್ತಿ ರಿಸಲ್ಟ್ ಉಂಡು ದಾಯ ಪಂಡ ಕೆಲವು ದುಂಬು ಮುಟ್ಟ ಉಂಡತೆ ಇಂದು ಕಾಲಿ ಹೇರ್ ಆಯಿಲ್ ಮಾತ್ರ ಯೂಸ್ ಮಾಡ್ಕೊಂಡಿರ್ತೇವೆ ಹೇರ್ ಆಯಿಲ್ ಯೂಸ್ ಮಾಡ್ಕೊಂಡಾಗ ಬೇತೇನೆತ್ತ ಕೆಮಿಕಲ್ ಶ್ಯಾಂಪು ಪಾಡ್ನಾಗ ಉಂಡತೆ ಆಯ್ತಾ ರಿಸಲ್ಟ್ ಅದು ಗೊತ್ತಾಗ್ನಿಜನ್ರ ಅಪ್ಪ ಇತ್ತೆ ಒಂಜಿ 2-3 ಸಲ ಯೂಸ್ ಮಾಡ್ಕೊಂಡಾಗ ಆಲ್ಮೋಸ್ಟ್ ಮಾತ್ರೆಗಳ ರಿಸಲ್ಟ್ ತಿಕ್ಕೊಂಡುಂಡು ಸೊ ಎಂಕಲ್ಲಾನೆ ಪ್ರಾಡಕ್ಟ್ ಪನ್ಪುನಿನತ್ತು ರಿಸಲ್ಟ್ ಎಡ್ಡೆ ಉಂಡು ಸೊ ಅಂಚಾದ ಪನ್ಪುನು ಏರೆಗಾಂಡ ಮಸ್ತ್ ಪ್ರಾಬ್ಲಮ್ ಉಪ್ಪುಣದೆ ಹೇರ್ಗೆ ಸಂಬಂಧಪಟ್ಟನಕ್ಲೆ ಮಸ್ತ್ ಖಂಡಿತ ಟ್ರೈ ಮನ್ಪೊಲಿ ಆ್ಯಂಡ್ ಯೂಸ್ ಮನ್ಪುಲನೆ ಪನ್ಪುಜಿ ನಿಕ್ಲೆ ಟ್ರೈ ಮಂತ್ ತೂಲೆ ಗೊತ್ತಾಪು ನಮಸ್ಕಾರ ಇಂಚುಲ್ಲರ್ ಬಾಲೆ ಇಂಚುಲ್ಲಲ್ ಬಾಲೆ ಸೂಪರ್ ಉಲ್ಲಲ್ ಅಬ್ದುಲ್ಲಾ ಕಿಡ್ ಓಕೆ ಲಚ್ಚು ಸೊ ಆ್ಯಂಡ್ ನನ್ನ ಎಲ್ಲ ಮಿನಿ ಲೈವ್ಗೆ ಬರ್ಪೆ ಡೈಲಿ ಬರೆಯೋದು ತೂಪ ಆಯ್ನತ್ತು ಸೊ ಅಕ್ಕ ಎನ್ನ ಮದಿಮೆಗೆ ಬಂದು ಬೈಚರ್ ಮದಿಮೆಗೆ ದಾನೆ ಬೈಚರಿಂದ ಲೆತ್ತಿಜಾರದೇನು ನೈಕ್ ಬೈಜಿಯಾನು ಸೊ ಹಿಂಗೆ ಟೈಮ್ ಆಂಡು ಸಾರಿ ಏನು ಶ್ಯಾಂಪುಡು ಹೇರ್ ನೈಸ್ ಆಪುಂಡೆ ರಫ್ ಆ್ಯಂಡ್ ಕುಜಲ್ ಅಂದಂದು ಮಸ್ತ್ ಎನಕ್ಕೆ ಆತುಂಡು ಎಂಕಲ ಎನ್ನ ಹೇರ್ಲ ನೈಸೇ ಆತುಂಡು ಎನ್ನ ಇಜ್ಜಿನಲ್ಲ ತುಂಬ ಎಂಚನೆ ಇತ್ತಾನೆ ಇತ್ತ ಸುಲ್ಮಾನ್ ಪೂಜೆನು ಐಟ್ ಅಗಸೆ ಬುಕ್ಕ ಏನು ದುಂಡು ನಮ್ಮ ಶೀಗೆಕಾಯಿ ಅವು ಮಾತ ಉಂಡತೆ ಸೊ ಅಂಚಾದ ಅಗಸೆ ಬುಕ್ಕ ಬಾದಾಮಿ ಬೂಂದು ಪಂದು ಉಂಡು ಸೊ ಅವು ನಿಕ್ಲೆಗೆ ಹೇರ್ ಶೈನಿ ಮಾಡ್ತಾರೆ ಸೊ ಖಂಡಿತ ಹೇರ್ ಶೈನಿ ಇಲ್ಲ ಆಪುಂಡು ನೈಸ್ ಆಪುಂಡು ಓಕೆನಾ ಅಮ್ಮ ಸೌಖ್ಯ ನೈಸ್ ಆಪುಂಡು ಅದೇ ಪಂಡೆರತೆ ಯೂಸ್ ಮಂತೊಂದುಲ್ಲೇರು ಆರು ನೂತನ ಪೂಜಾರಿ ಉಂಡತೆ ನೂತನ ಪೂಜಾರಿ ಆರು ಯೂಸ್ ಮಂತೊಂದುಲ್ಲೇರು ಓಕೆ ಇನ್ನಿತ ಲೈವ್ ನೆನ್ ಆಯ್ತಂದಿಲ್ಲ ಸೊ ನನ್ನ ರಾತಿದ ನಾನು ಆಲ್ಮೋಸ್ಟ್ ಡೈಲಿ ಬರೆಯೋ ತೂಪಾಯನು ಬಾಯ್